ಅದ ಕೊಯ್ಲಾ ಮೂರನೇ ಸುಲಭ ನಮಸ್ಕಾರ ಮೂಂಡಿ ಮುಂಡಿಯಾ ಮೂಂಡಿ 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 ಒಡ್ಡದು ಮೂಂಡಿ ನನ್ನ ಬೇರೆ ಮುಂಡಿ ಮೂಂಡಿಲ ಅದಿತ್ತು ಎಂಚನ ಒಂಜಿಗೆ ಪನ್ಪೇರು ಬೇತೆ ಬೇತೆ ನಮ್ಮ ಪನ್ಪೇರು ಅಂಚಾಯ್ನಿ ಕಜ್ಪಾಲ್ಪ ಕಂಡೆ ಎಂಚಿನಂದು ತೋರಿಸ್ಪಾಳ್ವೆ ಅವರು ಇವತ್ತೊಂದು ಪದಾರ್ಥ ಮಾಡ್ತಿದ್ದಾರಂತೆ ಮುಂಡಿ ಅಂತ ಹೇಳ್ತಾರೆ ಅದಕ್ಕೆ ಅದರ ಗಿಡ ತೋರಿಸ್ತಾ ಇದ್ದಾರೆ ಅವರು ಅದರ ಪದಾರ್ಥ ಮಾಡ್ತಾರೆ ನಾವು ಈಚೆಂದ ಹೋಗುವ ಅದು ಕಂಡೆನೆ ಮಿತ್ತು ಬರ್ಪಣತೆ ಪತ್ರದ ರೇತಲ ಕಾಣತೆ ಮಲ್ಲ ಇರೆ ಮಾತ್ರ ಕಜಿಪುಗಾಪುಜಿ ಬೊಕ ಇಂಚದಲ ಎಂಚಿನಕ್ಲ ಈ ತರೆಕ್ ಮತ ಎಲ್ಲೆ ಪುಣ ಜೋಕ್ಲೆ ಸೀತ ಅಣ್ಣ ದಂಡು ತರೆಕ್ ಮತ ಪುಂಟು ಬೇರು ದಿಕ್ಕೆಲ್ ದೀದು ಬೇಯ್ಪಾದು ಗೆಂಡೋಡು ಈ ಕಾರಣ ಕೊಯ್ಪುಣ ಗೆಂಡೋಡು ದೀಪುಣ ಅದೇ ದೀದ ಒಡೆಗೆ ಬೇಯ್ಪುಣ ಮೆತ್ತನೆ ಹಾಕೊಂಡು ಅದೇ ಮತ ಮುಳ್ಳು ಅಂತನೇಕ್ಲ ಕಟ್ಟು ಬೇರು ಬೇಯ್ಪಾದು ಅಂದ ಕಟ್ಟೆ ಬೇರು ಅದು ಅಂತೆ ಈ ಚಿಕ್ಕ ಮಕ್ಕಳಿಗೆ ಶೀತ ಆದಾಗ ಅದರ ದಂಡನ್ನು ಬಿಸಿ ಮಾಡಿ ಅವರ ತಲೆಗೆ ಅದರ ನೀರನ್ನು ಹಾಕ್ತಾರಂತೆ ಅವು ಈ ಚೇವದ ದಂಡದ ಮಿಕಿ ಮಿಕಿ ಕುಕ್ಕು ಕೊಯ್ಲಾವಾ ಪೂ ಉಂಡು ದಾಸವಾಳದ ಕೊಯ್ಲಾ ಮಿತ್ತು ಪೋಪುನ ಪೋತುಂಡು ತಿರ್ತೆ ಜಪ್ಪರ ಅಪ್ಪಜಿ ಬಲ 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 ತಿರ್ತೆ ಬಲ ಬಲಯಾ ಹಾಯ್ ಅವೇ ಇನ್ನು ಮಿತ್ತು ಮಿತ್ತು ಬರ್ಪುನತೆ ಈತ ತರ ಬರ್ಪುಡವು ಅದೇ ಈತೆ ತರ ಬರ್ಪುಡು ಈತೆ ತರ ಬರ್ತದನಗ ನೆನ್ನೆ ಇತ್ತದ ಪರ ನೆಟ್ಟು ದಿಂಜ ಕಂಡೆ ಅಜ್ಜಿ ಅಡಿಕ್ಕೆ ದಿಂಜ ಇಪ್ಪು ಜಾತ ಕಂಡೆ ಎಲ್ಯ ಬೇತೆ ಕಂಡೆ ಎತ್ತದು ನಮ್ಮ ಕಜ್ಪು ಅಲ್ಪುಣ ಈತೆ ತರ ಅರ್ಪುಡು ಬರ್ತದನಗ ಐ ಗರ್ತದೆ ಎಪ್ಪುಡು ಗರ್ತೆ ಎತ್ತದು ಕಜ್ಪ ಅದು ಮೇಲೆ ಮೇಲೆನಾದ್ರ ಇದು ಗೆಡ್ಡೆ ಉಂಟಲ್ಲ ಮೇಲೆನೆ ಬರುದು ಅದು ಗಿಡನೇ ಅಡಿಕೆ ಉಪ್ಪಿಜಿ ಅದನ್ನು ಮತ್ತೆ ಕಟ್ ಮಾಡುವಂತದ್ದು ಇದು ಹಾಲು ಮುಂಡಿ ಅಂತ ಹೇಳಿ ಪೇರ್ ಮುಂಡಿ ಪೇರ್ ಮುಂಡಿ ನನ್ನ ಪೇರು ಅವ ಕತ್ತಿಡ್ಲು ಸಮೇತ ಒಲೂದೆ ಉಂಟು ಕೈ ಸಮೇತ ಮೂರ್ದನಾಗ ಅವತ್ತದೇ ಕಲಟ್ಟುಂಡತ ಭಾರಿ ಸೋಕುದ ಮುಂಡಿ ಅದೇ ಇನ್ನೊಂದು ಇದು ಸಹ ಇನ್ನೊಂದು ಉಂಟು ನೋಡ್ಬೋದು 2-3 ಉಂಟು ಚಿಕ್ಕದು ಇದು ಮಾತ್ರ ದೊಡ್ಡದು ಅಂದು ಸರಿ ಅಪ್ಪ ನಮ್ಮ ಕಜ್ಜಿ ಮಲ್ಪ ಮುಂಡಿಯಾ ಮುಂಡಿ ಅವರು ಮೂಂಡಿ ನಂಗೆ ಗೊತ್ತಿಲ್ಲ ಕನ್ನಡದಲ್ಲಿ ಅಂತ ಹೇಳ್ತಾರೆ ಅಂತ ಹೇಳಿ ತುಳುವಿನಲ್ಲಿ ಮೂಂಡಿ ಅಂತ ಹೇಳ್ತಾರೆ ಬರ್ತಾ ಇದ್ದಾರೆ ಅಂದ ಅದ್ರದ್ದು ಸಿಪ್ಪೆ ಇರ್ತದಲ್ಲ ಈ ಟೈಪಲ್ಲಿ ಅದನ್ನೆಲ್ಲ ತೆಗಿಬೇಕು ಚೋಲಿ ಅದೇ ಎಡ್ಡೆನಾ ಶಿವಗು ಚೂರ್ಣ ಗಂಡದ ಲೆಕ್ಕನೇನಾ ಸುವರ್ಣ ಗೆಡ್ಡೆ ಇರ್ತದಲ್ಲ ಆ ರೀತಿಯಲ್ಲಿ ಬರ್ತದೆ ಇದು ಇದಕ್ಕೆ ಕೂಡ ಕಡ್ಲೆ ಎಲ್ಲ ಹಾಕಿ ಅಂದ ಇದು ಉದ್ದವಾಗಿ ಬರ್ತದೆ ನನ್ ಗಿಡ ಆಲ್ರೆಡಿ ತೋರಿಸಿದ್ದೇನೆ ಹೇಗೆ ಬರ್ತದೆ ಅಂತ ಇದು ಕಡ್ದಿಟ್ಟಿದ್ರು ಪೇರ್ ಮುಂಡಿಯಾ ಪೇರ್ ಮುಂಡಿ ಪೇರ್ ಬರ್ತದೆ ನೆಟ್ ಒಂಜಿ ಪೇರ್ ಬರ್ಪುಂಡು ಅದೇ ಓ ಎಡ್ಡೆ ಇಂದು ಎಡ್ಡೆನಾ ಓ ಎಡ್ಡೆನಾ ಎಡ್ಡೆ ಇಂದು ಎಡ್ಡೆ ಅವಳ ಬೊಡ್ಚನತ್ತೆ ಅವಳ ಮುಂದೆ ಇದರಲ್ಲಿ 2 ಟೈಪ್ ಅಲ್ಲಿ ಬರ್ತದಂತೆ ಒಂದು ಹಾಲು ಮುಂಡಿ ಮತ್ತೆ ಇನ್ನೊಂದು ಗಟ್ಟಿಯಾಗಿ ಅದರಲ್ಲಿ ಹಾಲು ಬರುದಿಲ್ಲ ಅಂತೆ ಮುಂಡಿ ಕತ್ತಿ ಪೂರ ಬೊಲ್ದಾಪುಂಡು ಕೈ ಪೂರ ಅಂದೆ ಆ ಮುಂಡಿ ತೂಲಿ ಕತ್ತಿ ಪೂರ ಬೊಲ್ದಾತೀನಿ ಬೊಲ್ದಾಪುಂಡು ನಾನೊಂದು ತರ ಪಸರಟ್ನಾಗ ಚಂಡಿಡ್ಡತೈತೆ ಬೊಕ್ಕ ಪಸರಟ್ನಾಗ ಬೊಲ್ದಾಪುಂಡು ಆ ಮುಂಡಿ ಡಂಚ ಬೊಲ್ದಾಪುಜಿ ಇದು ಕತ್ತಿಯಲ್ಲೆಲ್ಲ
ಅದ್ರ ಸಿಪ್ಪೆಲ್ಲ ತೆಗ್ದು ಕತ್ತಿ ಎಲ್ಲ ಒಣಗಿದ ನಂತರ ವೈಟ್ ಆಗ್ತದಂತೆ ನೋಡ್ಬೋದು ನೀವು. ಸೈಡಲ್ಲಿ ಕತ್ತಿಯ ಸೈಡಲ್ಲಿ ತೋಚ್ಪಲೆ ಕತ್ತಿದ ವೈಟ್ ವೈಟ್ ಆಗ್ತದೆ ನೋಡ್ಬೋದು. ಇಂದು ಎಂಚ ಪಾಡ್ದು ಎಂಚಿನ ಬೆರಕೆ ಪಾಡ್ದು ಮಲ್ಪೊಲಿ ಇದು ಸುಕ್ಕ ಎಲ್ಲ ಮಾಡ್ಲಿಕ್ಕೆ ಆಗ್ತದೆ. ಈಗ ಸುವರ್ಣ ಗೆಡ್ಡೆ ಮತ್ತೆ ಕಡ್ಲೆ ಎಲ್ಲ ಮಾಡ್ತಾರಲ್ಲ ಆ ಟೈಪ್ ಅಲ್ಲಿ ಕೂಡ ಮಾಡ್ಬಹುದು. ಇಂದು ಕಿರ್ಮುಂಡೆ ಕಿರ್ಮುಂಡು ಈತ ನಮ್ಮ ಚೇವು ಮತ ಒಂತೆ ಕಿರ್ಮುಜ ಐತೆ ಚೇವು ತಿಂದ್ರಾಗ್ಲಿ ಎಂಚ ಕಿರ್ಮುಂಡು ಗೊತ್ತಿಪ್ಪುಂಡತ ಅಂಚೆನೆ ಅಂಚೆನೆ ಮಲ್ಪುಣ ಅದ ಈ ಪೇರು ಮುಂಡಿ ಒಂದು ಪೇರತ ಅವು ಆ ಬುಕ್ಕುಜಿ ಮುಂಡಿದಂತೆ ಕಿರ್ಮುಜಿ ಇದು ಹುಲಿವತ ದಿಂಜ ಪಾಡೋಡ್ಜಿಜ್ಜ ಅದೋಡ್ ಪಾಂಡೆ ಯಾರು ಕಿರ್ಮುಂಡು ಕಿರ್ಮುಜಿ ಬಿಚ್ಚಿ ಆಡಿಗೆ ಅಜ್ಜಿ ಮುಟ್ಟುಂಡ ಅದು ಮುಟ್ಟುನ ಕಿರ್ಮುಜಿ ಇಂಚ ತಿನ್ನಾಗ ಒಂದು ಕಿರ್ಮುಜಿ ಕಚ್ಕೊಂತ ಕಿರ್ಮುಜಿ ಇದು ತೂರಿಸ್ತದಂತೆ. ಆದ್ರೆ ಜಾಸ್ತಿ ತೂರಿಸೋದಿಲ್ಲ. ಹುಣಸೆ ಹುಳಿ ಎಲ್ಲ ಉಂಟಲ್ಲ ಅದೆಲ್ಲ ಹಾಕಿ ಅದನ್ನು ತುರಿಸ್ತದಲ್ಲ ಅದು ಸ್ವಲ್ಪ ಜಾಸ್ತಿ ಹಾಕಿ ಮಸಾಲ ಎಲ್ಲ ಕಡಿಬೇಕು. ಇದು ಮಾರ್ಕೆಟೆಡ್ ಮತ್ತೆ ಇಂಚ ಮಾರ ಅಂದ್ರೆ ಮತ್ತೆ ದೀಪ ಇರತ್ತೆ ಸುಕ್ಕ ಮಾಡ್ತಾ ಇದ್ದಾರೆ. ಗಸಿ ಮೂರನೇ ಸುಲಭ ಇದ್ದಾರೆ ನೋಡ್ಬೋದು. ಮೂರ್ನಾಲ್ಕು ತಿಗುರ್ಡು ಜಮುರುಡು ಚೌಕ ಚೌಕ ಮೂರ್ಲೆಕ್ಕ ಚೌಕಲಾಪುಡು ಉತ್ತಲಾಪುಡು ಅಣ್ಣ ಮೂರ್ನಂತ ಇಲ್ಲೇ ಮೂರುಡು ದಾಂಡ ಅವು ಗಟ್ಟಿದ ಸುತ್ತಾತ ಅಂಚ ಜಮುರುಡು. ಸರಿ ಅಪ್ಪನ ಮೂರುಗತೆ ಅಷ್ಟು ಸಿಕ್ಕಿತ್ತು ನಮ್ಗೆ. ನೋಡ್ಬಹುದು ಪನ್ನೀರ್ನ ತುಂಡಿನಾಗಿ ಉಂಟು. ನಾ ಕೈ ಎಲ್ಲ ನೋಡಿ ವೈಟ್ ವೈಟ್ ಆಗಿದೆ. ಪನ್ನೀರ್ದ ತುಂಡಿಜ್ಜ ಅಂಚನೆ ಕೈಲ ತುಲ ಬೊನ್ನೆ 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 ಬಂದದ ಲೆಕ್ಕ ಆಯ್ತಾ ಪಸರಟ್ನಾಗ ಸರಿ ಗೊತ್ತಾಪುಂಡು ಕೈತ ಕೈತ ಹಂಗೈದ ಪಸರಟ್ ಸತಿ ಪಸರಟ್ನ ಪಸರಟ್ನಾಗ ಪೌಡ್ರ್ ತಲೆ ಕಾಪುಂಡು ನೈಸ್ ಪೌಡ್ರ್ ತಲೆಕ ಸರಿ ಕಿರ್ಬುಜಿದಲ್ಲ ಐತೆ ಇತ್ತ ಕಿರ್ಬುಜಿ ಅಂಚನಿಗೆ ಅಂಚಂಜೆ ಚೇವು ಒಂಜಿ ಚೂರು ಅಂದೆ ಕುಲ್ದ ಚೇವು ಮುಂಡಿ. ಸರಿ ಈಗ ಇದನ್ನು ಮಾಡುವ. ಇಂದು ಎಂಚಿನ ಐತೆ ದೆಕ್ಕದು ನೀರ್ ಪಾಡೊಂದಿಚ್ಚಿತ್ತೇನೆ ನೀರ್ ಮಾಡ್ತೀವಿ ದಾಲಾಪಚ್ಚಿ ಸರಿ ಲುಂಬುದು ಬೇಯರ ದೀಕ ಬೇಯರ ದೀಪನ ಬೊಲ್ದು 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 ಅಪ್ಪನತೆ ನೋಡ್ಬೋದು. ನೀರು ಕೂಡ ಹಾಲಿನ ತರ ಆಯ್ತು. ಹಾಕೊಂಡು ಇದು ಬಂದಾಪುಜಿ ಅದೇ ಬಂದಾಪುಂಡು ಲುಂಬುನಾಗ ನೀರು ಮಂದ ತುಲ ಹಾಪುಂಡ ನೆತ್ತಾತು ಮಂದ ಬರ್ಪುಜಿ ಬಲ್ತೆ ಬಲ್ತೆ ಹಾಪುಂಡು ಮುಂಡಿ ದಲಂದು ಹಾಪುಜಿ ನೀರು ಬಲ್ತೆ ಬರ್ಪುಂಡು ನೋಡ್ಬೋದು. ಪನ್ನೀರ್ದೆಲ್ಲ ಉಂಟು. ಪನ್ನೀರ್ದ ಹಾಗೆ ಪನ್ನೀರ ಹಾಗೆ ಉಂಟು. ಅಂಚೆನೆ ಉಂಟದ ಪೀಸ್ ಅಂಚೆನೆ ಉಂಟು. ಶೋಕು ಮಲ್ಪುಲಿ ಗ್ರೀನ್ ಮಸಾಲ ಪನ್ನೀರ್ ಸುಮಾರು 12 ಬಗೆ ಸುಮಾರು ಮಲ್ಪೆರ ಪಡತ್ತೆ. ನೀರು ನೋಡ್ಬೋದು ವೈಟ್ ವೈಟ್ ಉಂಟು. ಒಂದು ನಿಜ ಬಂದದ ಲೆಕ್ಕ ಅದೇ ಈಂದಿನ ಪೊಡಿ ತಲೆಕ ಒಂದು ಈಂದಿನ ಹುಡಿ ಉಂಟಲ್ಲ ಆ ತರ ಅಡಿಯಲ್ಲಿ ನಿಲ್ತದೆ ಅಂತ ಅದರದ್ದು ಹುಡಿ. ನೀರು ಹಾಕ್ತಾ ಇದ್ದಾರೆ ಬೇಯಲಿಕ್ಕೆ. ಉಪ್ಪು ಬಕ್ಕತೆ ಶೆಕೆ ಬನ್ನಗ ಪಾಡಿ ಉಪ್ಪು. ಸರಿ ಇದನ್ನೀಗ ಬೇಯಲಿಕ್ಕೆ ಇಡುವ ಮತ್ತೆ ನೋಡುವ. ಇನ್ನು ಮಸಾಲ ರೆಡಿ ಮಾಡಿಕೊಂಡು ಅದನ್ನು ತೋರಿಸ್ತೇನೆ. ಈರುಳ್ಳಿ ಹಾಕಿದ್ದಾರೆ ಚಿಕ್ಕದು ಪರಿಮಳ ಉಪ್ಪು ಮತ್ತೆ ಹಾಕ್ತಾರೆ ಅವರು. ತೆಂಗಿನ ತುರಿ ಕುದ್ಯದ ಮಿಂಚಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಚೂರು ಹಿಂಗ್ ಅವೊಂಚೂರು ವಾಯ್ದಲೆ ಕಪ್ಪಣತೆ ಚೂರು ಮಧ್ಯಾಲೆ
ದಾಸೆಮಿ ಜೀರ್ತಾರಿ ಕಡೆನಾಗ ಒಂಚೂರು ನೀರ್ಲಿ. ಅವರು ಗಿಡ್ಡ ಮೆಣಸು ಸ್ವಲ್ಪ ಜಾಸ್ತಿ ತಕೊಂಡಿದ್ದಾರೆ, ಉದ್ದ ಮೆಣಸು ಒಂದು ತಕೊಂಡಿದ್ದಾರೆ, ಹುಳಿ ಸ್ವಲ್ಪ ತಕೊಂಡಿದ್ದಾರೆ. ಹುಳಿ ಉದ್ದ ಮೆಣಸು ಸಹ ಉಂಟು, ಉದ್ದದ ಮುಂಚೆ ಒಂಜಿ ರೆಪ್ಪ ಬೆಳ್ಳುಳ್ಳಿ, ಕೊತ್ತಂಬರಿ, ಸ್ವಲ್ಪ ಜೀರಿಗೆ ಮತ್ತೆ ಸಾಸಿವೆ, ಒಂದು ಚಿಕ್ಕ ತುಂಡು ನೀರುಳ್ಳಿ ಮತ್ತೆ ಇಂಗು ತಕೊಂಡಿದ್ದಾರೆ, ಮತ್ತೆ ಅರಶಿನ, ಸ್ವಲ್ಪ ಹುಣಸೆ ಹುಳಿ. ಪುಲಿ ದಿಂಜ ಮಾಡೋದು ಕಿರುಬು ಜಾತ ಪುಲಿ ಹಾಕೊಂಡು ಪುಲಿ ಒಂತೆ ಅದೊಟ್ಟು ಪಣ್ಣಾಂಡು ತಿಂಜ ಮಾಡೋದು ಪುಲಿ ಯಾವತ್ತ ಅದು ಪಾಡ್ದು ನಿನ್ನೆ ನೀರು ಬಾಯ್ತು ಸುಕ್ಕ ಕಡೆ ದಿಂಜ ತೆಲುಪು ಕಡೆ ಐದಕ್ಕೂ ತಾರಾಯಿ ಪಾಡ್ದು ತಾರಾಯಿ ಕಡೆ ಎಣ್ಣಾಂಡು. ಸರಿ, ಇದೀಗ ಇದನ್ನೆಲ್ಲ ಕಡೆಯುವ. ಶೆಕೆ ಬಂತೆ ಈಗ, ಅದಕ್ಕೆ ಈಗ ಉಪ್ಪು ಹಾಕ್ತಾ ಇದ್ದಾರೆ. ಅದೊಟ್ಟು ಪಾಡ್ಬೇಕು ತೂದು ಗೋಡ್ನಾತು ತೂದು ಪಾಡುದು ಇತ್ತ ನಂಗೆ ಕೋರನೆ ಗೊತ್ತಾಕು ಜಾತ ಎಡ್ಡೆ ಬೇಯ್ನಾಗ ಗೊತ್ತಾಕೊಂಡು ತುಂಡು ಮಲ್ಕೊಂಡು ನಂಡ ತುಂಡು ಹಾಕೊಂಡು ಬೇಯ್ನಾಗ ಗೊತ್ತಾಕೊಂಡು ನಮ್ಮ ಚೂರ್ಣಗಡ್ಡೆ ಇಂಚ ಬೇಪ ಅಂಚೆ ಚೂರ್ಣ ಅಡ್ಡದಲ್ಲ ಕಡಿಲಿಕ್ಕೆ ಸ್ವಲ್ಪ ಹಾಕಿದ್ದೇನೆ. ಚೂರ್ಣ ಅಡ್ಡೆಲ್ಲ ಗಟ್ಟಿ ಇಪ್ಪುಡ ಅಂದ ಅಂದುಲ ಒಂಚೂರು ಒಂಜಿಂಜಿ ಗಟ್ಟಿ ಇಪ್ಪುಡು ಒಂಜಿಂಜಿ ಮೆತ್ತನೆ ಇಪ್ಪುಡು ಪಕ್ಕ ಬೇಕು. ಮಸಾಲ ಕೂಡ ರೆಡಿ ಆಗಿದೆ, ಎಲ್ಲ ಉಂಟು, ನಾನು ಕಡಿತಾ ಇದ್ದೇನೆ. ರೆಡಿ ಆಯಿತು. ಇನ್ನು ತೆಂಗಿನ ತುರಿ ಉಂಟು, ಅದನ್ನು ಅತ್ತಿಯದ್ದು ಮೂಂಡಿ ಬೇಯಿಸಿದ ಕಾಣಿಸ್ಲಿಕ್ಕೆ ಬರ್ತದೆ. ಕಲ್ಲರ್ ತಿತ್ತ ಚೇಂಜ್ ಆಗುತ್ತಾ? ಕಲ್ಲರ್ ಬಂದಿಚ್ಚಾತ ಚೇಂಜ್ ಆಯ್ತು, ನೋಡ್ಬೋದು. ಇದು ಬೆಂದಿದೆ, ನೋಡ್ಬೋದು. ಮಸಾಲ ಹಾಕ್ತಾ ಇದ್ದಾರೆ. ಕಡೆನ ಅರೆಪ್ಪು ಪಾಡ್ದ ಉಪ್ಪು ಕಡೆ ಪಾಡ್ದ ನಾನು ದಯಟು ಉಪ್ಪು ಚಪ್ಪೆಂಡು ಉಪ್ಪು ಪಾಡ್ದ ನೋಡ್ಬೋದು. ಮಿಕ್ಸ್ ಅಪ್ ಮಾಡ್ತಾ ಇದ್ದಾರೆ. ಬೇಕಿದ್ರೆ ಉಪ್ಪು ಹಾಕ್ಬೋದು, ಸಾಕಾಗ್ಲಿಲ್ಲ ಉಪ್ಪು ಪಾಡೋಣ ಅಲ್ಲಿ. ಕೆಲವು ಬೇಗ ಬೇಯ್ತದೆ, ಕೆಲವು ಪಕ್ಕ ಬೇಯ್ತದೆ, ಕೆಲವು ಒಂದು ಗಟ್ಟಿ ಪುಡದ ಬೇಯ್ತು ಅದ್ರ ಬೇಯ್ತದೆ ಬೇಗ ಬೇಯ್ತದೆ. ನಮ್ದು ಪದಾರ್ಥ ರೆಡಿ ಆಗಿದೆ, ಸುಕ್ಕ. ಇನ್ನು ಮತ್ತೆ ಮಾಡತ್ತೆ ನಾನು ಅಡ್ವಾನ್ಸ್ ಹಾಕ್ತಾರೆ. ಮುಂಡಿದ ಸುಕ್ಕ, ಅಜೈನ ಅತ್ತಿಕಾಯ್ದು ಚಟ್ನಿ ಮತ್ತೆ ಮುಂಡಿದ್ದು ಸುಕ್ಕ. ಮುಂಡಿ ಕೇಳಾಗ ಬೇರೆ ಏರ್ ಪುದರ್ ದೀತಿನ ಈಗ ಮುಂಡಿ ಬಂದು ಅಂಚ ಬಂದ್ಬೇರೆ ರಚ್ಚೆ ಉಂದ್ಬೇರೆ ಅಂಚ ನಾವು ಒಂಜಿ ಭಾಷೆ ಎಲ್ಲ ಬೇತೆ ನಮ್ಮನೆ ಬಂದ್ಬೇರೆ ಐತೆ ನಮ್ಮ ಬಂದ್ಬಿಡ ಹೆಚ್ಚಿಗೆ ಮುಂಡಿ ಗಂಜಿಲ ಸುಕ್ಕೊಡು ಉಂಡ್ರಾಪ ತಂಪು ಅಂದ ಗಂಜಿ ಅರ್ತಿದ ಚಟ್ನಿ ತಿಂತ ತಿನ್ನೊಂದಿಲ್ಲ ಮುಂಡಿದ ಕಚಿಪ್ಪು ಎನ್ನೆಲ್ಲ ಬಟ್ಟೆ ಪಾಡ್ದಿತ್ತೆ ಮಲಜಿ ಇದು ಇದು ಮಲ್ಪಲೆ ಫ್ಯಾನ್ ಮನಸ್ ಮಲ್ಪ ಅಂಡ ಅವರ ಟ್ರೈ ಮಲ್ಪಡತ್ತೆ ಇನ್ನುಂಡು ಅವ್ರ ಅಡ್ಲ ವಿಡಿಯೋ ಹೋಯ್ತ ನೆಟ್ಟೆ ಅವನುಂಡು ದಯಪಂಡ ಕಜಿಪು ಒಂಜೆಟ್ಟೆ ಮಂತ ಇನ್ನಿಗೆ ಮಂತೀನಿ ಹೆಂಚಾದು ಇತ್ತೇನೆ ಮತ್ತೆ ಮುಂಡಿದೆಲ್ಲ ಬೊಕ್ಕ ಈ ವಿಡಿಯೋ ಇಷ್ಟ ಹೊಂದಿತ್ತು ನನ್ನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಮನಸ್ಸು ಮಲ್ಪಗ ಗಂಜುಲ ಅರ್ತಿ ಚಟ್ನಿ ಉಂಡು ಮುಂಡ ಕಜಿಪುಂಡು ಸರಿ ಮನಸ್ಸು ಸರಿ.